ಎಂಕ್ಲ ರೂಮುಡಿಲ್ಲ ರೂಮುಡು ಆಯ್ಕೆ ಇಂಕ್ಲ ಜವನ್ಯಾಗ ಒಂಜಿ ಪರೋಟ ಬುರ್ಜಿ ತಿನ್ನೋಡು ಒಂದು ಮಸ್ತ್ ಆಸೆ ಆಯ್ತು ತಮಿಳ್ನಾಡ್ದೆ ಆಯ್ಕೆ ನಾನು ಪರೋಟ ಬುರ್ಜಿ ಮಂತಿವಾಗ ಆಯ್ಕೆ ಭಾರಿ ಆಸೆ ಅಂಚ ಅದು ಆಯ್ಕೆ ಒಂಜಿ ಪರೋಟ ಬುರ್ಜಿ ಮನ್ಪುಗ ಅಂದು ರೆಡಿ ಮಂತ್ ದೀತೆ ಅಂಚ ಆಯ್ ವೀಳ್ದೆಪ್ಪಗೆ ಯಾನು ಬುರ್ಜಿ ಮನ್ಪೊಡಿಗೆ ಪರೋಟ ಬುರ್ಜಿ ಅಂಚ ರೆಡಿ ಕಟ್ಟಿಂಗ್ ಮನ್ಪರುಂಡು ಕಟ್ಟಿಂಗ್ ಮನ್ಪು ದಾದ ಮಾತ ಬೋರ್ಡು ಬಂದು ನಾಗ ಪಿದೇ ಪೋತೆ ಒಂದಿತ್ತೆ ಅದು ಮೂಡು ಮಂತ್ ನಿಂತ್ಯಾಂಡು ಅವು ಸೂಪರ ಒಂದು ಶೆಟ್ರ್ ಒಂಜಿ ಹೋಟೆಲ್ ಇತ್ತು ಕ್ಯಾಂಟೀನ್ ಅಲ್ಪದಿ ಒಂದು ಇತ್ತ ಅಂಚ ಇತ್ತೆ ಮೂಲ ರೂಮುಡು ಮಂತೊಂದು ಇತ್ತ ಮತ್ತೆ ಒಂಜಿ ನಿಕ್ಲೊಂಜಿ ಬ್ಲಾಗರ್ ತೊಜಿಪಾಗ ಬಂದು ರೆಡಿ ಮಂತದ ದಾದ ಮಾತ ಮೇಯ್ನ್ ಅದು ಒಂಜಿ ಪರೋಟ ಅಂದು ಎಂಕ್ಲು ಪರೋಟ ಮನ್ಪೆರ ಎಂತ ಒಂದು ಅಂಗಡಿ ತಿಕ್ಕೊಂಡು ಮಲಬಾರ್ ಪರೋಟ ನಮ್ಮ ಊರ್ಲ ತಿಕ್ಕೊಂಡು ಅಂಚ ಮೇಯ್ನ್ ಫ್ರೈ ಮಂತದ್ದು ದಾದ ಮನ್ಪೆರ ತೊಜಿಪಾಗ ಐವೊಕ್ಕ ಎಗ್ ಬೋಡು ಎಗ್ ಇಂಕ್ 4 ಜನ ಅಲ್ಲ ಅಂಚ ಅವ್ರಿಗೆ ರಡ್ಡುಲಕ ಎಣ್ಮ ಎಗ್ ಪದೊಂದ ಅವು ಆ್ಯಕ್ಚುಲಿ ಉಪ್ಪು ಬೊಕ್ಕ ಎಗ್ ವೆಜಿಟೇಬಲ್ ಮಸಾಲ ಒಂದು ಎಗ್ಗಳ ವೆಜಿಟೇಬಲ್ ಆ್ಯಕ್ಚುಲಿ ಒಂದು ಚಿಲ್ಲಿ ಪೌಡರ್ ಎಲ್ಲ ಪಾಡೋಲಿ ಮಿಕ್ಸ್ ಮತ್ತು ಮಸಾಲ ಪಾಡ್ನ ಬದಲು ಒಂದು ಒಟ್ಟಿಗೆ ಮಿಕ್ಸ್ ಆದಪ್ಪ ಮತ್ತೆ ಐಕ್ ಇಂಕ್ಲು ಈಸಿ ಹಾಕೊಂಡು ಬಂದು ಈ ಪೌಡರ್ ಪಾಡೋದಿಲ್ಲ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ರಡ್ಡು ಟೊಮೆಟೊ ರಡ್ಡು ನೀರುಳ್ಳಿ ಆತ ಮೇಯ್ನ್ ಅದು ಬೋಡು ಬೊಕ್ಕ ನಡುದಾಗ ಪಾಡು ನನಗೆ ಗೊತ್ತಿದ್ದೆ ಎಂಕ್ಲಿಗೆ ಪಂಡ್ರ ಒಂದು ಫಸ್ಟ್ ಆಫ್ ಆಲ್ ಸ್ಟಾರ್ಟಿಂಗ್ ಅದು ನೇನು ಕಟ್ ಮಾಡ್ತಿದ್ದು ಎಂಕ್ಲ ಬೇಲೆ ಶುರು ಮನ್ಪುವ ಐ ಬೊಕ್ಕ ತೂಲೆ ಇಂಚಿನ ಮನ್ಪು ಓಕೆ ಟೊಮೆಟೊ ಜಿಂಜರ್ ಬೆಳ್ಳುಳ್ಳಿ ಬೊಕ್ಕ ಮುಂಚಿ ನೀರುಳ್ಳಿ ಕಟ್ಟು ಮಂತದ್ದು ಕಂಡ್ರೆ ನೀರು ಬಂದು ನನ್ನ ಡೈರೆಕ್ಟು ಒಯ್ ರೈಟ್ ಸರ್ ಗ್ಯಾಸ್ ಆನ್ ಆಂಡು ಮಾತೆರ್ಲ ತೊಜಿಪೋಜಿ ಗ್ಯಾಸ್ ಆನ್ ಆಪುನ ಇಂಕ ತೊಜಿಪೋಂದಿಲ್ಲ ನೆಕ್ಸ್ಟ್ ಸ್ಟೆಪ್ ತೇಂಗಾ ಕೋಗುಲ್ಜಿ ವಿಲ್ ಕಿಲ್ ಯು ಪ್ಯಾರಚೂಟ್ ಶುದ್ಧ ಪರಿಶುದ್ಧವಾದ ಪ್ಯಾರಚೂಟ್ ಆಯಿಲ್ ನೋ ಮನಿ ಫ್ರಮ್ ಪ್ಯಾರಾಶೂಟ್ ಮತ್ತೆ ಬೆಚ್ಚ ಅವಡು ಯು ಟೇಕ್ ದಿಸ್ ಬೆಚ್ಚ ಫಸ್ಟ್ ಇತ್ತ ನೀರುಳ್ಳಿ ಬಾಡ್ಕ ಒಂದು ಬೆಚ್ಚ ನೀರುಳ್ಳಿ ಬಾಡ್ಕ ನೀರುಳ್ಳಿ ಪಾರ್ದು ಒಂಜಿ ಬ್ರೌನಿಶ್ ಕಲರ್ ಬಸ್ಕೊಂಬಟ್ಟ ತಾಪುಲಿ ಆಯ್ತು ಟೊಮೆಟೊ ಎಲ್ಲ ಪೂಣು ಮಾರೆ ಮಲ್ಲ ಇಜ್ಜಿ ತೊಂದರೆ ಇಜ್ಜಿ ಮೂರು ಹೆಂಗೆ ಪಾತ್ರೆ ಏರ್ಲಿ ಇದ್ದೇರು ಮಾರ ದಾದ ಅನ್ಕೊಂಡು ಒರಿಗೆ ಪಾತ್ರೆ ಮೆಕ್ಲಿಡು ದಾದ ಪಾತ್ರೆ ಮಕ್ಳು ಪಾತ್ರೆ ಎಲ್ಲ ಆಗ್ತಾವ ಅದಕ್ಕೋಸ್ಕರ ನಮ್ಮನೆ ಪಾತ್ರೆ ಅಡಿಗೆದ ವಿಡಿಯೋ ಮಾಡ್ಕೊಂಡು ಚೂದೊಂದು ಲೈಕ್ ಕೊರ್ಲೆ ಮಾರೆ ಲೈಕ್ ಅದೊಂದು ಶೇರ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಾರೆ ಈತ ಬಂಗಾರ ನೀವು ಅಡಿಗೆ ಬಂದ್ನಲ್ಲೇ ಚಲೋ ಈತ ಬಂಗಾರ ಬಂದ್ನಲ್ಲೇ ಎಲ್ಲ ಗೊತ್ತಾಗಬೇಕು ಪ್ಯಾಕೆಟ್ ಪರೋಟ ಫ್ರೈ ಮಂತ್ ಅಂಡು ಫೈನಲ್ ಒಂಜಿ ಪರೋಟ ಪ್ಯಾಕೆಟ್ ಉಂಡು ಅವು ಐ ಬೊಕ್ಕ ನಾನು ಅಲ್ಪ ಒಂಜಿ ಲೋ ಫ್ಲೇಮ್ ಹಿಡಿದು ದೀತ ಅಂಕಲ್ ನೀರುಳ್ಳಿನ ನೆಕ್ಸ್ಟ್ ಟೊಮೆಟೊ ಪರೋಟ ಕಾಯ್ತಾ ಐ ಬೊಕ್ಕ ನೀರುಳ್ಳಿ ಒಂಜಿ ಬ್ರೌನಿಶ್ ಕಲರ್ ಬತ್ತಂಡು ಇತ್ತಟ್ಟಿಗೆ ನಮ್ಮ ಟೊಮೆಟೊ ಬೊಕ್ಕ ಜಿಂಜರ್ ಬೊಕ್ಕ ಗಾರ್ಲಿಕ್ ಬೊಕ್ಕ ಚಿಲ್ಲಿ ಮತ್ತು ಒಟ್ಟಿಗೆ ಪಾಡುನೆ ತುಲೆ ಹೆಂಚ ಆಗುಂಡುಲೆ ಇದು ಯಾವ ಮೇನ್ಯ ಒಟ್ರಾಸಿ ಮುಂತು ಏನು ಒಂತೋಸ ಎತ್ತು ಏಸೋ ಕಾಪುಂಟಲೆ ಫ್ಯಾನ್ ಉಳ್ಳೇದು ಮೂಲು ಆಯ್ತಾ ಪರೋಟ ಬದ್ದಿದ್ದ ಮೇನಂತೆ ಬೆಚ್ಚ ಮುಂಪುಗ ಇವಾಗ ಫ್ಯಾನು ಯಾವ
ಟೊಮೆಟೊ ವೆಯ್ಟ್ ಉಂಡು ಮತ್ತು ಎಗ್ ಮಸಾಲ ಪಾಡ್ದ ಎಗ್ ಮಸಾಲ ಪಾಡ್ದು ವೆರಿ ಬಿಗ್ ಯೂಟ್ಯೂಬ್ ಚಾನಲ್ ಮಸಾಲ ಪಾಡ್ದು ಕಡೆ ಕನ್ನಡ ಎಂಕಲ್ನ ಬಿಹೈಂಡ್ ದ ಸೀನ್ ಕೆಲವು ಜನಗಳು ಮಾರ ದೊಡ್ಡ ದೊಡ್ಡ ಜನ ವೀಡಿಯೋ ಅವರಿಗೆ ಲೈಟ್ ಪಾಡನಲ್ಲಿ ಅವರಿಗೆ ವೀಡಿಯೋ ಚಾನಲ್ ತಿಳಿಕೆ ಹೊಡೆದಂಗೆ ಮೀಡಿಯಾ ಬರ್ತಾಗ ಅದು ಗೋಪ್ರೋಡು ಅದು ಮೊಬೈಲ್ ಲೈಟ್ ಪಾಡನಲ್ಲಿ ಏನು ಸಪೋರ್ಟ್ ಮಾಡೋದಿಲ್ಲ ಗೊತ್ತುಂಡ ಅಂತ ಒಂದೊಂದು ರೋಸ್ಟ್ ಒಂದುಂಡು ರೋಸ್ಟ್ ಒಂದು ಪಡಿ ನಾನು ಎಗ್ಗನ್ನು ಪುಡೋದು ಮಾಡುವೆ ಲೈಕ್ ನೆಕ್ಸ್ಟ್ ಎಗ್ ಪುಡೋದು ಪಾಡ್ದ ರಪ ಮಾಡುತ್ತೆ ಬಡ ಒಂದು ಮಾತಾಡಿದ್ರು ಪುಡೋದು ಪಾಡ್ದ ಪಾಡ್ದು ಐನು ಕಲಡಾದ ಐಕ್ ಮೈಪು ಅಂತ ಒಂದು ಐಟು ಉಪ್ಪು ಪಾಡ್ದು ಬಂದು ಉಪ್ಪು ಐಟು ಉಂಡಿಗೆ ಐಟು ಮಸಾಲದ ಉಪ್ಪು ಉಂಡಿಗೆ ಇಂಥ ಉಪ್ಪು ಪಾಡ್ನ ಕೊಚ್ಚಿ ಬಂದಿದ್ದು ಅದೇ ಕ್ಯಾನೆ ಬಂದಿದ್ದು ಓ ಕಲಡಾದು ಇಂಥ ಕಲಡಾದು ಎಸ್ ಜವನೀತೆ ತಂದು ರೋಸ್ಟ್ ಅವನು ಬರ್ತಂಡು ಅಂತ ರೋಸ್ಟ್ ಆಯ್ಬೋಕ ಎಗ್ ಪಾರ್ದು ನಮ್ಮ ಒಂಜಿ ಬುಡ್ಜಿದ ಸ್ಟೈಲ್ ಬರ್ಪುಡು ಬುಡ್ಜಿ ಅಂಡ ಒಂಚೂರು ಟೇಸ್ಟ್ ಡಿಫ್ರೆನ್ಸ್ ಉಂಟು ಫುಲ್ಲೆ ಎಗ್ ಪಾಡ್ದ ಎಗ್ದ ಎನ್ಮ ತೆತ್ತಿಂಡು ಇಂಕ್ಲು ಬಂಜಿ ಮಲ್ಲತ್ತೆ ಇಂಚ ಮಾತು ಬೋಡ ಹಾಕು ಇಂಕ್ಲ ಉಲಾಯ್ಡೊಂಜಿ ಮಲ್ಲ ಪಿಲಿ ಉಂಡು ರಜಿ ಅವು ಐಕ್ ಮಸ್ತ್ ಬೋಡ ಹಾಕು ಪಿಲಿ ಮಲ್ಲ ಮೇಲೆ ಗೊತ್ತ ಪಿಲಿ ಏನೋ ಪಿಲಿ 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 ಕ್ಯಾ ಟೈಗರ್ ಪುಲಿ ಮಲಯಾಳಂ ಪುಲಿಯಾ ಇನ್ ಅವರ್ ಲ್ಯಾಂಗ್ವೇಜ್ ಪುಲಿ ಮೀನ್ಸ್ ಕಡುವ ಪುಳಿ ಓ ಪುಳಿ ಲೀ ಅಂಚ ಹಿಂದಿತ್ತೆ ಅವಲೇ ಬೇಯೊಂದುಂಡು ಬೇಯ್ದ ಬೊಕ್ಕ ಒಂಜಿ ಆಮ್ಲೆಟ್ ಎಂಚ ಬೇಯ್ಪುಂಡು ಅಂಚೆನೆ ಬೇಯ್ಪುಂಡು ಅಯ್ಯ ಬೊಕ್ಕ ನಮ್ಮ ಪರೋಟ ಚಾಪ್ ಮಂತನ ಪರೋಟ ಉಂಟು ಜವಾನಿ ಹೆಂಕ್ಲ ಚಾಪ್ ಬಂದು ಕೈಟ್ ಭಯಂಕರ ಮಾರ இதெல்லாம் பெரிய ஸ்லைஸ் மந்தது என்னெல்லாம் சொல்றாரு பாருங்க வெரி குட் சுடுது ஹாட் ஹாட்டா we are so hot now man you are so hot now என்னென்ன சொல்றான் என்னென்ன சொல்றான் cut it fast yes yeah you are the die hard worker no for parota burji I will kill Google for Parota burji ஐயோ யூடியூப்ல போட்டுருவாங்கல்ல கேஸ் போட்டுருவாங்கல்ல இல்லை அதெல்லாம் கட்டு போகிறேன் ಬೆಚ್ಚ ಉಂಡು ಇಂದಿತ್ತೆ ಇಂಚೆ ಕಟ್ ಬಂತು ಅಶೋಕ್ ತಿಂದ್ರೆ ಹೌದು நல்ல வீடியோ எடுக்கிறீங்க நல்ல வீடியோ ಇಂಚ ಅವನು ಅಂತವೆ ಶೇ ಗಂಟೆ ತನ್ನ ವಾಟ್ ದ ಟೈಮ್ ಎನ್ನೋ ಮುಕ್ಕಾಲಾಂಡು ಇಲ್ಲಡು ಮಾತ ಜೆತ್ತದ ನಾನು ಮಾತೇನಲ್ಲ ಎಂಕ್ಲ ಅಡಿಗೆ ಆದ ಮಂತು ಬರೋಡು ಅಡಿಗೆ ಮನ್ಪಡು ತಿನ್ನೋಡು ಇಲ್ಲ ಕಾಂಡೆ ಅದು ಎಂದೆಲ್ಲ ಹಾಕ್ಕೊಡು ಪಿದ ಬೇಲೆ ಪೋಡು ಅಂತ ಫ್ಲೇಮ್ ಜಾಸ್ತಿ ಇದೀಕ ಜಾಸ್ತಿ ದೀದು ಕಟ್ಟ ರೋಸ್ಟ್ ಅವನು ಬರ್ತಂಡು ನೀರಂತ ಆಜೋರ ಆಯ್ತಾ ಇದಿಂದ ಅವಳು ಪರೋಟ ಈಗ ಪತ್ತುನು ತುಲೆ ಏನು ಚಾನ್ಸಲ್ಲ ಕಲರ್ ತುಲೆ ಕಲರ್ ಭಾರಿ ಶೌಕದ ಪರೋಟ ಬುರ್ಜಿ ಎರಗಣ್ಣಲ್ಲ ಮನ್ಪುರ ರೆಸಿಪಿ ಮನಿ ಬೋಡ್ತಂಡ ಹೆಂಗೆ ಕಾಲ್ ಮಂಪ್ಲಿ ಮಂಪರ ಬೋಡ್ ಮಂಪ್ಲೆ ಬಕ್ಕ ಲಿಂಕ್ಡ್ ಮಾತ ನೆಟ್
ಡಿಸ್ಕ್ರಿಪ್ಷನ್ ಮಾತ್ರ ಎಂಕ್ಲು ದಾಲ ಪಾಡಿದೆ ಪಂಡ ಎಂಕ್ಲಿ ದಾದಪ್ಪ ಎಂಕ್ಲಿಗೆ ದಾಲ ಪಾಡೋ ಬಂದು ಎಂಕ್ಲೇ ಗೊತ್ತೊಬ್ಬುಜಿ ಅಂತ ರೆಸಿಪಿ ಒಂದು ಇಜ್ಜಾಯ್ತು ಎಂಕಲ್ ನಂಜಿ ನಿತಿನ್ ಬಾಯಿ ಬಂದಿಲ್ಲ ಆರ್ಲ ಅಂಚೆನೆ ನೆಕ್ಸ್ಟ್ಗೆ ಏನಾರ ಗೊತ್ತು ಪೂಜಿ ಮುಂಚೆ ನಮ್ಮಲ್ಲ ಆರ್ನ ಶಿಷ್ಯೆ ಓಕೆ ಡನ್ ಇತ್ತೆ ಪರೋಟ ಪಾಡ್ತಾ ಪರೋಟ ಪರೋಟ ಪಾಡ್ದ ಸ್ಲೈಸ್ ಪಂಡ ಕೈಟೇನು ಅಂತೀನಿ ಹತ್ತಿ ಚೂಡು ಮಂತನ ಮಸ್ತ್ ಟೈಮ್ ಉಂಡು ಇಂಡು ಎಡ್ಡೆ ಹಾಕೊಂಡು ಮಕ್ಕಳು ತಿಂಕ್ಲ ಬೆದ್ದದ ಜವನೀರು ಮಾತ್ರ ತಿಂತೇರು ಚಿನ್ನ ಕ್ಲಿಯರ್ಲಿದ್ದೆ ಬಯ್ಯ ಪೋನ ಒಂಜಿ ಶೆಟ್ರ ಒಂಜಿ ಪರೋಟ ಬಡ್ಜಿ ಅನ್ಕೊಂಡು बारिश होगा बारिश होगा में रुको ओ हिंदी में बारिश बारिश नहीं बारी मतलब बहुत दादा अनकुनी अकले अर्थ बुजी अकला ಮತ್ತೆ ಎಂತ ಅರ್ಥ ಆಗ್ತಿಲ್ವಾ ತೊಂದರೆ yes final touch parota burji tole ನಾನು ದಿನ ಒಂದಿನ ವೀಕೆಂಡ್ ಎಂಕ್ಲು ಮಂತೊಂದಪ್ಪ ಪರೋಟ ಬಜ್ಜಿ ಎತ್ತು ಬೇತಲ್ಲ ನೆಕ್ಸ್ಟ್ ವೀಕೆಂಡ್ ಅವ್ರನ್ನ ಎಂಕ್ಲ ಗೋಮತಿ ಸುಬ್ರಹ್ಮಣ್ಯನ ವಿಚ್ ಒನ್ ವಾಟ್ ವೆಜ್ ಕುರ್ಮಾ ನೆಕ್ಸ್ಟ್ ವೀಕೆಂಡ್ ವೆಜ್ ಕುರ್ಮಾ ಉಂಟು ಎಂಕ್ಲ ಸ್ಪೆಷಲ್ ವೆಜ್ ಕುರ್ಮಾ ಸೊ parota burji is going to be and so ನನ್ನ ತಿಂದ್ರೆ ಬಡ ಹಾಕೊಂಡು see you bye ಬಕ್ಕ ಟೇಬಲ್ ದಾಲ್ ಬದಿಕ್ಕುವ ಟಾಡಾ ಎಸ್ ಫೈನಲಿ ಎಂಕಲ್ನ ಪರೋಟ ಬುರ್ಜಿ ರೆಡಿ ಆಂಡು ಎಂಕಲ ಪಿರಿವಾಯ್ತು എപ്പ കല്യാണം രജനിക്ക് കല്യാണം ഇപ്പൊ ഇതൊക്കെ എടുത്ത് മണ്ടനാണ്ടാ അവന് മനസ്സിലാവാത്തോണ്ടേ അവൻ എടുത്താൽ ഇടും ദീക്ഷിജി we can eat ಓಕೆ ಎಂಕಲ್ ನನ್ನ ತಿನ್ಪ ಬಡ ವಿಡಿಯೋ ಆಯ್ತಿದೆ ಬೇಕಂತ ಮಸ್ತ್ ಬೋಡಿ മുട്ട ബിരിയാണി